ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 26/8/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಸ್ವಯಂ ಬಾಬನೆ ಎಂಕಲ್ನ ಅದೃಷ್ಟನು ಬೆಲಗಿಸಯರೆ ಬೆಲಗಿಸವುಂದುಲ್ಲೆರ್ ಪನ್ಪುನ ನಶೆನಿಕ್ಲೆಗ್ ಉಪ್ಪೊಡು. ಇತ್ತೆ ಎಂಕುಲು ಭಾರತದ ಜೆತ್ತುದುಪ್ಪುನಂಚಿನ ಅದೃಷ್ಟನು ಬೆಲಗಿಸಯರೆ ನಿಮಿತ್ತಾದುಲ್ಲ. ಪ್ರಶ್ನೆ: ನಿರಂತರ ಖುಷಿಟ್ ನರ್ತನನು ಏರು ಮಲ್ಪೆರು? ಉತ್ತರ: ಏರು ದಿನ ರಾತ್ರಿ ಅಕ್ಲೆನ ಸೇವೆಡ್ ಬ್ಯುಸಿಯಾದ್ ದೀವೊನ್ವೆರ್. 2. ಏರು ಏಪಲ ಸಹ ಅಪ್ಪ ಅಮ್ಮನ ಜೊತೆ ಕೋಪ ಮಲ್ಪುಜೆರ್? ಒಂಜಿ ವೇಳೆ ಒವ್ವೆ ಪಾತೆರೊಡು ಪರಸ್ಪರಡು ಅತ್ತುಂಡ ಅಪ್ಪ ಅಮ್ಮನ ಜೊತೆ ಕೋಪ ಮಲ್ತೊನೆರ್, ವಿದ್ಯೆನ್ ಬುಡ್ದು ಬುಡ್ಪೆರ್ ಅಂಚಿನಕುಲು ಖುಷಿಟ್ ನರ್ತನ ಮಲ್ಪೆರೆ ಆಪುಜಿ. ಮಾಯೆ ಅಕ್ಲೆಗ್ ಜೋರಾದ್ ಪೆಟ್ಟು ಕೊರ್ಪುಂಡು. ಏರು ಮಾತೆರೆನ್ಲ ತೆಲಿಪಾವೊಂದುಪ್ಪೆರ್ ಅಕುಲು ಏಪಲ ಏರ್ನ ಜೊತೆಟ್ಲ ಕೋಪ ಮಲ್ಪುಜೆರ್. ಗೀತೆ ಬರ್ಪುನಂಚಿನ ಎಲ್ಲೆಗ್ ನಿಕುಲು ಅದೃಷ್ಟವಂತಾದುಲ್ಲರ್. ಓಂ ಶಾಂತಿ. ಬಾಬನೆ ಕುಳುದು ಜೋಕುಲೆಗ್ ತೆರಿಪಾವೊಂದುಲ್ಲೆರ್. ಪತಿತ ಪಾವನ ಸದ್ಗುರುವಾದುಲ್ಲೆರ್. ಸದ್ಗುರುವಿನ ಪುದರ್ಡ್ ಸುಳ್ಳು ಗುರುಕುಲ್ಲ ಸಹ ಖಂಡಿತ ಉಲ್ಲೆರ್. ಇಂಚ ಗಾಯನಲ ಉಂಡು, ಸುಳ್ಳುದ ಮಾಯೆ ಸುಳ್ಳುದ ದೇಹ ಈ ರೀತಿ ಸತ್ಯಯುಗಟ್ ಪನ್ಪುಜೆರ್. ಐತ ಪುದರೇ ಆದುಂಡು ಸತ್ಯಖಂಡ. ಭಾರತ ಸತ್ಯಖಂಡವಾದಿತ್ತುಂಡು. ಸತ್ಯಖಂಡ ಪಂದ್ ಪುದರ್ ದಾಯೆಗ್ ಬತ್ತುಂಡು? ದಾಯೆ ಪಂಡ ಇಂದು ಬೇಹದ್ದ ಬಾಬನ ಜನ್ಮ ಭೂಮಿಯಾದುಂಡು. ಈ ಪಾತೆರ ಬೇತೆ ಏರ್ನ ಬುದ್ಧಿಡ್ಲಾ ಇಜ್ಜಿ. ಪರಮಪಿತ ಪರಮಾತ್ಮನು ಟ್ರುತ್ ಅತ್ತಂಡ ಸತ್ಯ ಪಂದ್ ಅರ್ಥಾತ್ ಸತ್ ಪಂದ್ ಪನ್ಪೆರ್. ಬೊಕ್ಕ ಭಾರತ ಆರ್ನ ಜನ್ಮ ಭೂಮಿಯಾದುಂಡು. ಬಾಬನೇ ಬತ್ತುದು ಇಂದೆನ್ ತೆರಿಪಾವೆರ್. ವಾಸ್ತವಡ್ ಭಾರತಡ್ ಸ್ವರ್ಗವಾದಿತ್ತುಂಡು. ಇತ್ತೆ ನರಕವಾದುಂಡು. ಯಾನ್ ಭಾರತನ್ ಸ್ವರ್ಗವನ್ ಆದ್ ಮಲ್ಪೆರೆ ಬರ್ಪೆ. ಇತ್ತೆ ನಿಕುಲು ತೆರಿಯೊಂದರ್ ಖಂಡಿತ ಸುರುಕು ವಿದೇಶಿಯರ್ನ ರಾಜ್ಯ ಇತ್ತುಂಡು. ಅಪಗಲ ಸಹ ನರಕ ಇತ್ತುಂಡು. ಇತ್ತೆಂತು ಮಲ್ಲ ರೌರವ ನರಕವಾದುಂಡು. ಪರಸ್ಪರಡು ಏತ್ ಮತ-ಭೇದೊಡು ಬತ್ತುದು ಲಡಾಯಿ ಮಲ್ಪುವೆರ್. ಭಾಷೆಡ್ಲ ಸಹ ಏತೊಂಜಿ ಭಿನ್ನತೆ ಬತ್ತುದುಂಡು. ಎಂಕುಲು ಮಾತೆರ್ಲಾ ಒಂಜೇ ಪಂದ್ ಸುಳ್ಳುದ ಕಂತೆನ್ ಪನೊಂದುಪ್ಪುವೆರ್. ವಾಸ್ತವಡ್ 500-600 ಕೋಟಿ ಮನುಷ್ಯರು ಮಾತೆರ್ಲಾ ಪರಸ್ಪರ ಸಹೋದರರಾದುಲ್ಲೆರ್. ಒವ್ವೇ ಮತ ಭೇದ ಉಪ್ಪೆರೆ ಬಲ್ಲಿಯಾದುಂಡು. ಧರ್ಮಡ್ಲ ಮತ ಭೇದ ಉಪ್ಪೆರೆ ಬಲ್ಲಿ. ಆಂಡ ಏತೊಂಜಿ ಮತ ಭೇದ ಉಂಡು. ಇತ್ತೆಂತು ಭಾಷೆಡ್ಲ ಮತ ಭೇದವಾದುಂಡು. ಇಂದು ಮಾತಲ ನಾಟಕಡ್ ನಿಗದಿಯಾದುಂಡು. ಭಾರತ ರೌರವ ನರಕವಾದುಂಡು. ಪರಸ್ಪರಡು ಏತ್ ಶತ್ರುತ್ವ ಉಂಡು. ಕೌರವೆರ್ ಬೊಕ್ಕ ಪಾಂಡವೆರ್ನ ಲಡಾಯಿ ನಡತಿಜಿ. ಪಾಂಡವೆರಂತೂ ನಿಕುಲು ಮುಲ್ಪನೇ ಕುಲ್ದರ್. ನಿಕುಲು ಸತ್ಯ ಸತ್ಯ ಬ್ರಾಹ್ಮಣ ಕುಲಭೂಷಣರು ಭಾರತದ ಅದೃಷ್ಟವಾದುಲ್ಲರ್. ಸ್ವದರ್ಶನ ಚಕ್ರಧಾರಿ ತ್ರಿನೇತ್ರಿ ತ್ರಿಕಾಲದರ್ಶಿ ಪನ್ಪುನ ಈ ನಿಕಲ್ನ ಪುದರ್ ಮಸ್ತ್ ಎಡ್ಡೆ ಉಂಡು. ತ್ರಿಮೂರ್ತಿ ಶಿವಬಾಬಾ ನಿಕಲೆನ್ ಬ್ರಹ್ಮನ ಮುಖಾಂತರ ತ್ರಿಕಾಲದರ್ಶಿಯಾದ್ ಮಲ್ಪೆರ್. ಮೂಜಿನೇ ಕಣ್ಣುನು ಕೊರ್ಪೆರ್. ಮೂಜಿನೇ ಕಣ್ಣುದ ಕಥೆ ಅತ್ತುಂಡ ಸತ್ಯನಾರಾಯಣನ ಕಥೆ ಬೊಕ್ಕ ಅಮರ ಕಥೆ ಇಂದು ಮಾತಲ ಒಂಜೇ ಆದುಂಡು. ನಿಕುಲು ಮಾತೆರ್ಲಾ ಭಾರತವಾಸಿಲು ಅಮರ ಕಥೆನ್ ಕೇನೊಂದುಲ್ಲರ್. ಎಂಚ ಬಾಬಾ ತೆರಿಪಾವೆರೋ ಅಂಚನೆ ನಿಕುಲು ಜೋಕುಲ್ಲ ಸಹ ತೆರಿಪಾವೊಡಾಪುಂಡು. ಕೇನುವೆರ್ ಬಾಬಾ ಸರ್ವಿಸ್ನ್ ಎಂಚ ಮಲ್ಪುನಿ? ಬಾಬಾ ತೆರಿಪಾವೆರ್ ಏರ್ ಬ್ರಾಹ್ಮಣ ಕುಲಭೂಷಣೆರ್ ಮನುಷ್ಯರೆನ್ ವಜ್ರ ಸಮಾನ ಆದ್ ಮಲ್ಪೆರೋ ಅಕುಲು ತಮ್ಮ ಕೈತಲ್ ಬೋರ್ಡುನು ಪಾಡೊನ್ಲೆ. ಶಿವಬಾಬನ ಚಿತ್ರನು ಪಾಡೊನ್ಲೆ. ಶಿವಬಾಬನ ಚಿತ್ರದ ತಿರ್ತುಗು ಬರಲಿ ಬೇಹದ್ದ ಬಾಬರ್ದು ಜನ್ಮಸಿದ್ಧ ಅಧಿಕಾರ ಸ್ವರ್ಗದ ಬಾದ್ಶಾಹಿ ಎಂಚ ಪ್ರಾಪ್ತವಾಪುಂಡು ಪನ್ಪುನೆನ್ ಬತ್ತುದು ತೆರಿಲೆ. ಅಪಗ ಮನುಷ್ಯರು ಬತ್ತುದು ತೆರಿಯುನೆರ್. ತೆರಿಪದು ಕೊರ್ಪುನಂತು ಮಸ್ತ್ ಸಹಜವಾದುಂಡು. ಬಾಬಾ ಬೈದಿನೇ ಬತ್ತುದು ಸ್ವರ್ಗ ಸ್ಥಾಪನೆ ಮಲ್ಪೆರಾದು. ಇಂದು ಶಿವಬಾಬನ ಅವತರಣೆ ಭೂಮಿಯಾದುಂಡು. ಪರಮಧಾಮರ್ದು ಬಾಬಾ ಭಾರತೋಡೇ ಬರ್ಪೆರ್. ಭಾರತನೇ ಮಾತೆರ್ದಲ ಮಲ್ಲ ತೀರ್ಥಸ್ಥಾನವಾದುಂಡು. ಮಾತೆರ್ಲ ಇಂದೆನ್ ಒಪ್ಪೊಡಾಪುಂಡು. ಗುರುನಾನಕ್ ಬುದ್ಧ ಇಂಚಿನಕುಲು ಏರು ಮಾತ ಉಲ್ಲೆರ್ ಮಾತೆರ್ನಲ ಪತಿತ ಪಾವನ ಬಾಬಾ ಏರಾದುಲ್ಲೆರೋ ಅಕ್ಲ್ನ ಜನ್ಮಭೂಮಿ ಇಂದು ಆದುಂಡು. ಇತ್ತೆಂತು ಅಸುರಿ ರಾಜ್ಯವಾದುಂಡು. ಎಂಚ ರಾಜರಾಣಿಯರು ಪತಿತೆರು ಕಪ್ಪಾದುಪ್ಪೆರೋ ಅಂಚನೆ ಪ್ರಜೆಕುಲ್ಲ ಪತಿತೆರು ಕಪ್ಪಾದುಲ್ಲೆರ್. ಐರ್ದ್ ಬೊಕ್ಕ ಪೊರ್ಲಾಪೆರ್. ಇಂದೆಕ್ ಕರ್ಬದ ಯುಗ ಪಂದ್ ಪನೊಡಾಪುಂಡು. ಅವು ಆದುಂಡು ಬಂಗಾರ್ದ ಯುಗ, ಪಾವನ ಪ್ರಪಂಚ ಶಿವಾಲಯವಾದುಂಡು. ಆಂಗ್ಲೆರ್ಲಾ ಸಹ ಭಗವಾನ್ ಭಗವತಿಯೆರ್ನ ರಾಜ್ಯ ಭಾರತೊಡು ಇತ್ತ್ಂಡ್ ಪಂದ್ ತೆರಿಯುವೆರ್. ಆಂಡ ಏಪ ಇತ್ತ್ಂಡ್ ಪಂದ್ ತೆರಿಯೊಂದಿಜೆರ್. ಭಾರತ ಮಸ್ತ್ ಶ್ರೀಮಂತ ರಾಷ್ಟ್ರವಾದ್ ಇತ್ತ್ಂಡ್ ಆಂಡ ಇತ್ತೆ ಕಂಗಾಲಾದುಂಡು. ಆ ಕಾರಣ ಭಾರತಗ್ ಕಾಸುನು ಕೊರ್ಪೆರ್. ಬಡವೆರೆಗ್ ದಾನ ಕೊರೊಡಾಪುಂಡು. ಐಕಾದ್ ಇತ್ತೆ ದಾನ ಕೊರ್ಪೆರ್. ಭಾರತೊರ್ದೇ ಮಸ್ತ್ ಸಂಪತ್ತುನು ದೆತೊಂದು ಪೋತೆರ್. ಇತ್ತೆ ಕುಡ ಭಾರತಗ್ ಕೊರೊಡೆ ಕೊರೊಂದೆ ಉಪ್ಪೆರ್. ಬಾಬಾ ಪನ್ಪೆರ್ ಎನ್ನ ಪಾತ್ರ ವಜ್ರೊನು ಭಾರತೊನು ವಜ್ರ ಸಮಾನ ಮಲ್ಪುನಾದುಂಡು. ನಿಕುಲು ಬ್ರಹ್ಮ ಕುಮಾರ ಕುಮಾರಿಯರಾದುಲ್ಲರ್. ನಿಕುಲೆನ್ ದೇವಿ ದೇವತೆಯಾದ್ ಮಲ್ಪುವೆ. ಪರಮಪಿತ ಪರಮಾತ್ಮ ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣ ಬೊಕ್ಕ ದೇವತಾ ಧರ್ಮೊನು ಸ್ಥಾಪನೆ ಮಲ್ಪುವೆರ್ ಪಂದ್ ಗಾಯನ ಮಲ್ಪುವೆರ್. ಆಂಡ ಭಾರತವಾಸಿಲು ಇಂದೆನ್ ತೆರಿಯೊಂದಿಜೆರ್. ತೆರಿಯೊನ್ನನೇ ಇಪ್ಪುಜಿ. ಡ್ರಾಮೊಡು ನಿಗದಿಯಾದುಂಡು. ಲೌಕಿಕ ಬಾಬರ್ದ್ ಜನ್ಮ ಜನ್ಮಾಂತರರ್ದ್ ಅಲ್ಪ ಕಾಲದ ಆಸ್ತಿನ್ ದೆತೊನೊಂದು ಬೈದೆರ್. ಇತ್ತೆ ಪಾರಲೌಕಿಕ ಬಾಬನ ಕೈತಲ್ ಬತ್ತುದು ಸ್ವರ್ಗದ ಆಸ್ತಿನ್ ದೆತೊನುವೆರ್ ಪಂದ್ ಬೋರ್ಡುನು ಪಾಡ್ಲೆ. ಪ್ರಜಾಪಿತ ಬ್ರಹ್ಮನ ಸಂತಾನೆರ್ ಸಂಗಮಯುಗಟೇ ಉಪ್ಪುವೆರ್. ನಿಕುಲು ಬ್ರಹ್ಮ ಕುಮಾರಿಯರಾದುಪ್ಪುನಗ ಶಿವಬಾಬಗ್ ಪುಲ್ಯಲ್ಲಾದುಪ್ಪರ್. ಇಂದೆನ್ ಮಾತೆರೆಗ್ಲಾ ತೆರಿಪಾಲೆ. ನಿಕುಲು ಪ್ರಜಾಪಿತ ಬ್ರಹ್ಮನ ಸಂತಾನ ಆದುಲ್ಲರ್. ಬೊಕ್ಕ ಸತ್ಯುಗತ ದೈವಿ ಸ್ವರಾಜ್ಯದ ಹಕ್ಕುದಾರರಾದುಲ್ಲರ್. ಏತ್ ಸಹಜ ಪಾತೆರ ಆದುಂಡು. ಈ ಬ್ರಹ್ಮಕುಮಾರ ಕುಮಾರಿಯೆರ್ ಶಿವಬಾಬನ ಪುಲ್ಯಲ್ಲಾದುಲ್ಲೆರ್. ಕಲ್ಪದ ಪಿರವುಡ್ಲಾ ಸಹ ಆದುಲ್ಲೆರ್. ಇತ್ತೆಲಾ ಆಪರ್. ದೇವಿ ದೇವತೆಯರೇ ಶಿವಬಾಬನ ಚಿತ್ರಲ ಜೊತೆಟ್ ಉಪ್ಪಡ್. ಭಾರತೊನು ಸ್ವರ್ಗ ಮಲ್ಪುನೆಟ್ ಎಂಚಿನ ಸಹಯೋಗನು ಕೊರ್ಪೆರ್. ಅಕ್ಲೆಗ್ ಅವಶ್ಯವಾದ ಉಡುಗೊರೆ ತಿಕ್ಕುಂಡು. ವಾ ಬ್ರಾಹ್ಮಣೆರ್ ಎಂಚ ಎಂಚ ಸೇವೆನ್ ಮಲ್ಪುವೆರ್ ಅಂಚನೆ ಪದವಿನ್ಲಾ ಪಡೆಪೆರ್. ಬಾಬರ್ದ್ ಪೂರ್ಣ ಆಸ್ತಿನ್ ದೆತೊನ್ರೆ ಅವಶ್ಯವಾದ್ ಪವಿತ್ರ ಆದುಪ್ಪೊಡು. ನಿಕುಲು ಜೋಕುಲೆಗ್ ಉಲಯಿಗ್ ಖುಷಿ ಇಪ್ಪುಂಡು. ಎಂಕುಲು ಶ್ರೀಮತದ ಲೆಕ್ಕ ನಡತುದು ಸ್ವರ್ಗದ ಆಸ್ತಿನ್ ದೆತೊನುವ ಪಂದ್ ನಶೆಯಂತೂ ಅವಶ್ಯವಾದ್ ಏರೋಡಾಪುಂಡು. ಸ್ವರ್ಗದ ಮಾಲೀಕರಂತೂ ಮಾತೆರ್ಲಾ ಆಪರ್. ಆಂಡ ಪುರುಷಾರ್ಥನು ಮಲ್ತುದು ತಮ್ಮ ಶ್ರೇಷ್ಠ ಪದವಿನ್ ಪ್ರಾಪ್ತಿ ಮಲ್ತೊನ್ಲೆ. ಬಾಬನ ಪುದರ್ನ್ ಪ್ರಸಿದ್ಧ ಮಲ್ಪುಲೆ. ಗುರುನ ನಿಂದಕರೆಗ್ ಒಲ್ಪಲ ಆಶ್ರಯ ಇಜ್ಜಿ ಪಂದ್ ಗಾಯನ ಮಲ್ಪುವೆರ್. ಆಂಡ ಅರೆನ್ ಅಕ್ಲೆನ್ ಕೇನ್ಲೆ ವಾ ಆಶ್ರಯ. ಇತ್ತೆಂತೂ ಈ ಸದ್ಗುರು ಭರವಸೆ ಕೊರೊಂದುಲ್ಲೆರ್. ಇತ್ತೆ ಯಾನೇ ಬರ್ಪೆ ಪಂದ್ ನಿಕುಲು ಮಾತೆರ್ನಲ ವಾಪಸ್ ಲೆತೊಂದು ಪೋಯೆರೆ ನಿಕ್ಲೆನ್ ದುಃಖೊರ್ದು ಬುಡ್ಪದ್ ವಾಪಸ್ ಇಲ್ಲಗ್ ಲೆತೊಂದು ಪೋಪೆ. ಇಂದೆನ್ ಬಾಬನೇ ಪಂಡ್ರೆ ಸಾಧ್ಯ. ಉಮಿಲ್ದ ಸಮಾನ ಪೋಯೆರ್ ಪಂದ್ ಗಾಯನಲ ಮಲ್ಪುವೆರ್. ವಿನಾಶ ಆನಗ ಬಿದುರ್ದ ಕಾಡುಗ್ ಸೂ ಬೂರುಂಡು. ಇಂದುಲ ಗಾಯನ ಉಂಡು. ಪಾಂಡವೆರ್ನ ಅರಗಿನ ಮನೆ ಪಂಡ ಮೇಣದ ಇಲ್ಲಗ್ ಸೂ ಬೂರು ಸೂ ದೀಯೆರ್ ಅತ್ತಂಡ ಸೂ ಪಾಡಿಯೆರ್ ಪಂದ್. ಮೇಣದ ಇಲ್ಲಾದಿತ್ತುಂಡತೆ ಮೊಕುಲು ಮೊಕಲ್ನ ಪುದರ್ ಇಂಬೆರ್ನ ಪುದರ್ ಲಕ್ಕೀರಾಜ್ ಆದಿತ್ತುಂಡು. ಇಂಬೆರ್ನ ಇಲ್ಲುನು ಪೊತ್ತದ್ ಪಾಡ್ರೆ ಚಿಮ್ದೆಣ್ಣೆನ್ ಕನೈದೆರ್. ಇಂದು ಕಾರ್ಯರೂಪೊಡು ನಡತಿನ ಪಾತೆರ ಆದುಂಡು. ಸೂಕಂತು ಬೂರ್ದಿಜೆರ್ ಪಂಡ ಸೂ ಅಂತೂ ಬೂರ್ದಿಜಿ ಕೇವಲ ಬರೆತೆರ್. ಐನೆರ್ದಾವರ ನಿಕುಲು ಜೋಕುಲೆಗ್ ಏತ್ ಹೆಮ್ಮೆ ಉಪ್ಪೊಡು. ದಾಯೆ ಪಂಡ ನಿಕುಲು ಭಾರತದ ಅದೃಷ್ಟನು ರೂಪಿಸವನಂಚಿನಕುಲಾದುಲ್ಲರ್. ಅಕುಲಂತೂ ಅದೃಷ್ಟಗ್ ಬರೆ ಒಯ್ತು ಬುಡ್ಪೆರ್. ಇತ್ತೆ ಕಾಸ್ ಇಂಚಿನವು ಭಾರತಗ್ ಪಿದಯಿರ್ದ್ ಬರೊಂದುಂಡು. ಇಂದು ಮರುಪಾವತಿದ ಲೆಕ್ಕೊಡು ಆಪುಂಡು. ವಿನಾಶಲ ಎದುರುಡು ಉಂತುದುಂಡು. ಅಕುಲು ನಿಕ್ಲೆರ್ದ್ ಮಸ್ತ್ ದೆತೊಂದೆರ್. ಭಾರತನ್ ಮಸ್ತ್ ಲೂಟಿ ಮಲ್ತುದೆರ್. ಏತ್ ಗುಪ್ತ ರಹಸ್ಯ ಈ ನಾಟಕಡ್ ನಿಗದಿಯಾದುಂಡು. ವಿದೇಶದಕುಲಂತೂ ಇತ್ತೆ ಭಾರತದ ಪ್ರತಿ ದಾತ ಆದುಲ್ಲೆರ್. ನಾಟಕದ ಅನುಸಾರ ಇಂದು ನಿಗದಿಯಾದುಂಡು. ಕಲ್ಪದ ಸುರುಕ್ಲ ಸಹ ಇಂದುವೇ ರೀತಿ ಆದಿತ್ತುಂಡು. ಬಾಬಾ ತೆರಿಪಾಯೆರ್ ಕಲ್ಪ ಕಲ್ಪಲ ಯಾನ್ ನಿಕುಲು ಮಿಲನ ಮಲ್ತುದವು. ಕಲ್ಪ ಕಲ್ಪಲ ಶ್ರೀಮತದ ಮುಖಾಂತರ ಬಾಬರ್ದ್ ನಿಕುಲು ತಮ್ಮ ಸ್ವರಾಜ್ಯನು ಪಡೆಯೊಂದಿತ್ತರ್. ಬೇತೆ ದಾಲ ಮಲ್ಪುನಂಚ ಇಜ್ಜಿ. ಅಹಿಂಸಾ ಪರಮೋ ಧರ್ಮ ಪಂದ್ ಶ್ರೀಮತದ ಲೆಕ್ಕ ನಿಕುಲು ವಿಶ್ವದ ಮಾಲೀಕ ಆಪರ್. ಶ್ರೀ ಶ್ರೀ ಪಂದ್ ಬೇತೆ ಗುರುಕುಲೆಗ್ ಪನೊಡಾಪುಜಿ. ಶಿವಬಾಬಗ್ ಶ್ರೀ ಶ್ರೀ ಪಂದ್ ಪನೊಡಾಪುಂಡು. ಭಗವಾನ್ ವಾಚ ಇಂದು ಅವ್ವೇ 5000 ವರ್ಷದ ಪಿರವುದ ಸಮಯವಾದುಂಡು. ಏಪ ಯಾನ್ ಮಾತೆರ್ನಲ ಉದ್ಧಾರ ಮಲ್ಪೆರೆ ಬರ್ಪೆ ನಿಕುಲು ಶಿವಬಾಬನ ಪುಲ್ಯಲ್ಲು ಬ್ರಹ್ಮನ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರ್. ಮಸ್ತ್ ತೆರಿಪಾವೊಡಾಪುಂಡು. ಏರೇ ಸಮಾಜ ಸೇವಕರುಪ್ಪೆರ್ ಅಕಲೆಗ್ಲಾ ಸಹ ಎಡ್ಡೆ ರೀತಿಡ್ ತೆರಿಪಾವೊಲಿ. ಸರ್ವಿಸ್ ರ್ದೇ ವೃದ್ಧಿ ಆಪುಂಡು. ಸಾಹಸವಂತ ಓಡಾಪುಂಡು. ಮಾಯೆಲ ಸಹ ಎಂಚಿನಲ ಕಡಿಮೆ ಇಜ್ಜಿ ಪಂದ್ ತೆರಿಯುವೆರ್. ಜೋರಾದ್ ಪೆಟ್ಟು ಕೊರ್ದು ಮೋನೆನ್ ತಿರ್ಗದ್ ಬುಡ್ಪುಂಡು ಬುಡ್ಪುಂಡು. ಒಯಿರ್ದ್ ರಾಮನ ಜೊತೆ ವಿಪರೀತ ಬುದ್ಧಿಯಾದ್ ಬುಡ್ಪುಂಡು. ಒಂಜಿ ಗೊಂಬೆಲ ಸಹಾಯ ಉಂಡತ್ತೆ. ಇತ್ತೆ ಇತ್ತೆ ರಾಮನ ಕಡೆ ಇತ್ತೆ ಇತ್ತೆ ರಾವಣನ ಕಡೆ ಆದ್ ಬುಡ್ಪುಂಡು. ವಿರಾಟ ರೂಪದ ಚಿತ್ರೊನು ಮಲ್ಪದ್ ಮಲ್ಪಲೆ ಪಂದ್ ಬಾಬಾ ಪನ್ಪೆರ್. ಐಟ್ ವರ್ಣೊನು ತೊಜಿಪಾವೆರ್. ದೇವತಾ ವರ್ಣ ಐರ್ದ್ ಬೊಕ್ಕ ಕ್ಷತ್ರಿಯ, ವೈಶ್ಯ, ಶೂದ್ರ ವರ್ಣೊಡು ಬೈದೆರ್. ಶೂದ್ರ ವರ್ಣೊರ್ದು ಕುಡ ಇತ್ತೆ ಬ್ರಾಹ್ಮಣ ವರ್ಣೊಡು ಬರ್ಪೆರ್. 84 ಜನ್ಮದ ಚಕ್ರ ಭಾರತೊಡು ಇಂಚೆನೆ ನಡಪುಂಡು. ನಿಕುಲು ಏರೆಗ್ ಬೋಡಾಂಡಲ ತೆರಿಪಾವೊಲಿ. ಇಂದೆಕ್ ಸಹಜ ರಾಜಯೋಗ ಪಂದ್ ಪನೊಡಾಪುಂಡು. ನಿಕುಲು ರಾಜಯೋಗಿ ರಾಜ ಋಷಿ ಆದುಲ್ಲರ್. ಅಕುಲು ಹಠಯೋಗಿ ಋಷಿಕುಲು ಆದುಲ್ಲೆರ್. ನಿಕುಲು ಇತ್ತೆ ಶ್ರೀಮಂತದ ಲೆಕ್ಕ ನಡತುದು ಪವಿತ್ರ ಆಪರ್. ಸತ್ಯಯುಗ ತ್ರೇತಾಯುಗ ಆದುಂಡು. ಸಂಪೂರ್ಣ ನಿರ್ವಿಕಾರಿ ಜಗತ್ತು ಅಲ್ಪ ಮಾಯೆಲ ಉಪ್ಪುಜಿ. ಜೋಕುಲು ಎಂಚ ಜನ್ಮೊನು ದೆತೊನೊಡಾಪುಂಡೋ ಅಂಚನೆ ದೆತೊನುವೆರ್. ಅಲ್ಪ ಜೋಕುಲು ಎಂಚ ಜನ್ಮ ಪಡೆಪೆರ್ ಪಂದ್ ನಿಕುಲು ಈ ಪ್ರಶ್ನೆನ್ ದಾಯೆಗ್ ಮಲ್ಪುವರ್. ಸುರುಕು ಆಸ್ತಿನ್ ದೆತೊನುವರ್. ರೀತಿ ಪದ್ಧತಿಲು ಒವು ಉಂಡೋ ಅವ್ವೇ ರೀತಿ ಉಪ್ಪುಂಡು. ಇಂದೆನ್ ದಾಯೆಗ್ ಕೇನುವರ್. ನಿಕುಲಂತೂ ನಿರ್ವಿಕಾರಿ ಆದುಪ್ಪೊಡಾಪುಂಡು. ಐರ್ದ್ ಬೊಕ್ಕ ಅಲ್ಪದ ಸಂಪ್ರದಾಯ ವಾ ರೀತಿ ಉಪ್ಪುಂಡೋ ಅವೇ ರೀತಿ ನಡಪುಂಡು. ಶ್ರೀಕೃಷ್ಣನ ಗರ್ಭೊರ್ದೇ ಜನ್ಮೊನು ದೆತೊನುವೆ. ಆಯಗ್ ಸಂಪೂರ್ಣ ನಿರ್ವಿಕಾರಿ ಪಂದ್ ಪನೊಡಾಪುಂಡು. ಅಲ್ಪ ಗರ್ಭ ಮಹಲ್ಡ್ ಮಸ್ತ್ ಆರಾಮವಾದ್ ಕುಲ್ಲೊನುವೆರ್. ಮುಲ್ಪ ಗರ್ಭ ಜೈಲ್ಡ್ ಮಸ್ತ್ ಶಿಕ್ಷೆನ್ ತಿಂದ್ದ್ ಅಯ್ಯೋ ಅಯ್ಯೋ ಪಂದ್ ಪನ್ಪೆರ್. ಅಂಚನೆ ಈ ರೀತಿದ ಪಾತೆರೊನು ತೆರಿಪಾವೊಡಾಪುಂಡು. ಸರ್ವಿಸ್ ಮಲ್ಪೊಡು. ಮಿತ್ರ ಸಂಬಂಧಿಲು ಇಲ್ಲ್ ನೆರೆ ಹೊರೆ ನೆರೆ ಪಂಡ ಅಕ್ಕಪಕ್ಕದಕ್ಲೆಗ್ ನೆರೆಕರೆತಕ್ಲೆಗ್ ಇಂಚಿನಕ್ಲೆಗ್ ಜ್ಞಾನವನ್ನು ತೆರಿಪಾವೊಡು. ಬಾಬಾನ ಪರಿಚಯನ್ ಕೊರೊಂದು ಪೋಲೆ. ಬೇಹದ್ದುದ ಬಾಬಾ ಸ್ವರ್ಗೊನು ಸ್ಥಾಪನೆ ಮಲ್ಪುನಾರಾದುಲ್ಲೆರ್. ಬಾಬಾ ಪನ್ಪೆರ್ ಎನನ್ ನೆನಪು ಮಲ್ಪುಲೆ ಅಪಗ ನಿಕಲ್ನ ವಿಕರ್ಮ ವಿನಾಶ ಆಪುಂಡು ಪಂದ್ ಪ್ರತಿಜ್ಞೆ ಮಲ್ಪುಲೆ. ಬಾಬಾ ಯಾನ್ ಈರ್ನ ಸಹಯೋಗಿಯಾದ್ ಪವಿತ್ರತೆದ ಆಸ್ತಿನ್ ಅವಶ್ಯವಾದ್ ದೆತೊನುವೆ. ಮಾತೆರ್ಲ ಮಾತಲ ಪುರುಷಾರ್ಥದ ಮಿತ್ತ್ ಆಧಾರವಾದುಂಡು. ಅಪ್ಪ ಅಮ್ಮನ ಅನುಸರಣೆ ಮಲ್ಪುಲೆ. ಕೇನುಂದಾನೆ ಗುರಿ ಉದ್ದೇಶನೇ ಆದುಂಡು ರಾಜಯೋಗ ರಾಜ್ಯ ಭಾಗ್ಯಗೋಸ್ಕರ ಯೋಗ ಪ್ರಜೆಕುಲಾಯೆರೆ ಯೋಗವತ್ತು. ರಾಜರ ಬೊಕ್ಕ ಪ್ರಜೆಕುಲ ಸಹ ಖಂಡಿತ ಖಂಡಿತ ಬೋಡು. ಭಾರತೊಡು ಸದಾಕಾಲ ರಾಜರಾಣಿಯರ್ನ ರಾಜ್ಯ ನಡತುದು ಬತ್ತುದುಂಡು. ಏಪ ಕಾಂಗ್ರೆಸ್ದ ರಾಜ್ಯ ಆಂಡ್ ಐರ್ದ್ ರಾಜರಾಣಿಯರಿಜ್ಜಿ. ಬಾಬಾ ಇತ್ತೆ ಕೂಡ ರಾಜರಾಣಿಯರ್ನ ರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಇಂದೆಕ್ ಪ್ರವೃತ್ತಿ ಮಾರ್ಗ ಪಂದ್ ಪನೊಡಾಪುಂಡು. ಪತಿತ ಪಾವನ ಬಾಬಾ ಕುಲ್ಲುದು ನಂಕ್ ತೆರಿಪಾವೊಂದುಲ್ಲೆರ್. ಪತಿತ ಪಾವನ ಪಂದ್ ಅವಶ್ಯವಾದ್ ಪನೊಡು. ಪತಿತ ಪಾವನ ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪಾವೊಂದುಲ್ಲೆರ್. ಇಂದೆರ್ದ್ ಸತ್ಯ ಬಾಬಾಲ ಆದುಲ್ಲೆರ್. ಸತ್ಯ ಶಿಕ್ಷಕ ಬೊಕ್ಕ ಸದ್ಗುರುಲ ಆದುಲ್ಲೆರ್. ಸುರುಕು ಪತಿತ ಪಾವನ ಆದಿತ್ತೆರ್. ಗುರುವಿನ ಮಹಿಮೆ ಅಪಾರವಾದುಂಡು. ಏರ್ನ ಇಲ್ಲಲ್ ಕಲಹ ಆದುಪ್ಪುಂಡೋ ಅಪಗ ಪನೊಡಾಪುಂಡು ಕಲಹ ಕ್ಲೇಶರ್ದ್ ಇಲ್ಲದ ಇಲ್ಲ್ ಇಲ್ಲುಡು ನೀರ್ದ ಮಡಕೆ ಉಣ್ಗುದು ಪೋಪುಂಡು ಪಂದ್. ಐರ್ದ್ ಬೊಕ್ಕ ವಿಘ್ನ ಪಾಡುನಂಚಿನಕಲ್ನ ಮಿತ್ತ್ ದೋಷ ಬೂರುಂಡು. ನಾಟಕದ ಅನುಸಾರ ಅಕಲ್ನ ಬುದ್ಧಿದ ಬೀಗ ಮುಚ್ಚಿದ್ ಪೋಪುಂಡು. ಎಂಚಿನಲ ಪಾತೆರ ಸಾಧ್ಯ ಆದುಪ್ಪುಜಿ. ಒಂಜಿ ವೇಳೆ ಪೋದು ನಿಂದನೆ ಮಲ್ತೆರ್ಡ ಗಂಟಲು ಉಣ್ಗುದು ಪೋಪುಂಡು. ಸದ್ಗುರುವಿನ ನಿಂದಕರಿಗೆ ಒಲ್ಪಲ ಆಶ್ರಯ ತಿಕ್ಕುಜಿ. ಬೇರಂತೂ ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಸದ್ಗುರು ಆದುಲ್ಲೆರ್. ಬಾಬಾ ಪನ್ಪೆರ್ ಒಂಜಿ ವೇಳೆ ಎನ್ನ ನಿಂದನೆ ಮಲ್ತೆರ್ಡ ಅಕ್ಲೆಗ್ ಶ್ರೇಷ್ಠ ಪದವಿನ್ ಪಡೆಯರೆ ಸಾಧ್ಯ ಇಜ್ಜಿ. ವಿನಾಶದ ಪೂರ್ವಾಭ್ಯಾಸ ಸಹ ಆವೊಂದುಪ್ಪುಂಡು. ಆಯ್ನೆರ್ದಾವರ ಮನುಷ್ಯರು ಒಂತೆ ಲಕ್ಕುದು ಕುಲ್ಲುವೆರ್. ನಿಕುಲು ಅರೆನ್ ಅಕ್ಲೆನ್ ಎಚ್ಚರಿಸವೆರ್. ಆಂಡ ಅಕುಲು ಗಾಢ ನಿದ್ರೆಡ್ ಸಂಪೂರ್ಣ ಜೆತ್ತ್ ಬುಡ್ಪೆರ್. ಶಾಸ್ತ್ರೊಡು ನಿಂದನೆದ ಪಾತೆರೊನು ಬರೆತೆರ್. ಸತ್ಯಯುಗತ ಪುದರ್ನೆ ಗುಪ್ತ ಮಲ್ತುದೆರ್. ಖುಷಿಟ್ ಉಪ್ಪುನಗ ಆಂತರ್ಯೊಡು ನರ್ತನ ಮಲ್ತೊಂದುಪ್ಪೊಡು. ಅಪ್ಪ ಅಮ್ಮನ ಜೊತೆ ಕೋಪ ಮಲ್ತೊನ್ರೆ ಬಲ್ಲಿ. ಬಿರುಗಾಳಿ ಬರ್ಪುಂಡು ಆಂಡ ಏಪಲ ಸಹ ಬಾಬಾಗ್ ವಿಚ್ಛೇದನ ಕೊರ್ರೆ ಬಲ್ಲಿ. ಅಪ್ಪ ಅಮ್ಮನೊಟ್ಟಿಗೆ ಏಪಲ ಮೋನೆನ್ ತಿರ್ಗಾಯೊನ್ರೆ ಬಲ್ಲಿ. ಬಾಬಾ ಮಸ್ತ್ ಮಾಯೆ ಮಸ್ತ್ ಕಠಿಣವಾದುಂಡು. ನಿಕುಲು ಜೋಕುಲು ಸಹ ಏಪಲ ಕೋಪ ಮಲ್ತೊನ್ರೆ ಬಲ್ಲಿ. ಮಾತೆರ್ನಲ ತೆರಿಪಾವೊಲಿ. ಬಾಬನ ಮೂಲಕ ಮಲ್ಲ ಲಾಟರಿ ತಿಕ್'ದ್ಂಡ್ ಪನ್ನೆರ್ದಾವರ ಸದಾಕಾಲ ಹರ್ಷಿತ ಆದುಪ್ಪೊಡು. ಏರೆಗ್ಲ ಸಹ ದುಃಖನ್ ಕೊರ್ರೆ ಬಲ್ಲಿ. ದುಃಖ ಕೊರಿಯೆರ್ಡ ದುಃಖಿಯಾದೆ ಸಾಯ್ಪರ್. ಮೋನೆರ್ದ್ ಸದಾಕಾಲ ರತ್ನೊಲೆ ಪಿದಯಿ ಬರೊಡು. ಕಲ್ಲುಲತ್ತ್ ಕಲ್ಲುಲು ಬತ್ತುಂಡ ಕಲ್ಲು ಬುದ್ಧಿಯಾದ್ ಬುಡ್ಪರ್. ಇತ್ತೆ ನಲ್ಲ ಏರ್ ಸಂಪೂರ್ಣ ಆತಿಜೆರ್. ಸಂಪೂರ್ಣ ಆಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ. ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ ಬಾಬಾಗ್ ಸಹಯೋಗಿಯಾದ್ ಅರೆರ್ದ್ ಉಡುಗೊರೆನ್ ದೆತೊನೊಡಾಪುಂಡು. ಸದ್ಗುರುನ ಪುದರ್ನ್ ಪ್ರಸಿದ್ಧ ಮಲ್ಪೊಡಾಪುಂಡು. ಗ್ಲಾನಿ ಮಲ್ಪೆರೆ ಬಲ್ಲಿ. ರಡ್ಡ್ ಪರಸ್ಪರೊಡು ಕಲಹ ಮಲ್ಪೆರೆ ಬಲ್ಲಿ. ಬಾಯಿರ್ದ್ ಸದಾ ಜ್ಞಾನ ರತ್ನೊಲೆ ಪಿದಯಿ ಬರೊಂದುಪ್ಪೊಡಾಪುಂಡು. ಕಲ್ಲುಲತ್ತ್. ಮಾತೆರೆನ್ಲಾ ತೆಲಿಪಾವೊಡು ಕೋಪ ಮಲ್ತೊನ್ರೆ ಬಲ್ಲಿ. ವರದಾನ ನಿರ್ವಿಘ್ನ ಸ್ಥಿತಿತ ಮೂಲಕ ವಾಯುಮಂಡಲೊನು ಶಕ್ತಿಶಾಲಿಯಾದ್ ಮಲ್ಪುನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಂತ ಭವ. ತಮ್ಮ ಸೇವೆಯಾದುಂಡು ಸುರುಕು ಸ್ವಯಂನು ನಿರ್ವಿಘ್ನವಾದ್ ಮಲ್ತೊನ್ನವು. ಐರ್ದ್ ಬೊಕ್ಕ ಬೇತೆಕ್ಲೆನ್ ನಿರ್ವಿಘ್ನ ಆದ್ ಮಲ್ಪುನವು. ಒಂಜಿ ವೇಳೆ ಸ್ವಯಂ ತ ನಿಕುಲೇ ವಿಘ್ನೊಲೆಗ್ ವಶಾದ್ ಉಪ್ಪರ್ ಪಂದ್ ಇತ್ತ್ಂಡ ಅಂತ್ಯಡ್ ವಿಘ್ನ ಆಯೆರೆ ಸಾಧ್ಯ ಇಜ್ಜಿ ಪಂಡ ನಿರ್ವಿಘ್ನ ಆಯೆರೆ ಸಾಧ್ಯ ಇಜ್ಜಿ. ಆಯಿನೆಡ್ದಾವರ ಮಸ್ತ್ ಕಾಲದ ನಿರ್ವಿಘ್ನ ಸ್ಥಿತಿನ್ ಮಲ್ತೊನ್ಲೆ. ಬಾಬಾರ್ದ್ ಪ್ರಾಪ್ತಿಯಾಪುನ ಶಕ್ತಿನ್ ಬಲಹೀನ ಆತ್ಮರೆಗ್ಲ ಕೊರ್ದು ಶಕ್ತಿಶಾಲಿಯಾದ್ ಮಲ್ಪುಲೆ. ಮಾಸ್ಟರ್ ಸರ್ವಶಕ್ತಿವಂತಾದುಲ್ಲೆ ಈ ಸ್ಥಿತಿತ ಅನುಭವ ಮಲ್ತೊನ್ಲೆ. ಅಪಗನೆ ವಾಯುಮಂಡಲ ಶಕ್ತಿಶಾಲಿಯಾದುಂಡು. ಸ್ಲೋಗನ್ ಏರ್ ರಾಯಲ್ ಬಾಬನ ರಾಯಲ್ ಜೋಕ್ಲುಲ್ಲೆರ್ ಅಕಲ್ನ ಪ್ರತಿ ಚಲನೆರ್ದ್ ರಾಯಲ್ಟಿ ತೋಜಿದ್ ಬರ್ಪುಂಡು. ಅಚ್ಚ ಓಂ ಶಾಂತಿ.